ಇಡ್ ದಾದಲ ಪನ್ಲೆ ಒಂದಿಟ್ಟು ಏರೆಗೆ ಬೇಜಾರು ಮಲ್ಪನಲ್ಲ ಉದ್ದೇಶ ಇಜ್ಜಿ ಏರೆ ಗಾಂಡಲ ಮನಸ್ಸು ಬೇಜಾರಾಂಡ ವಿ ಆರ್ ಸಾರಿ ಇದೆ ಬಲೆ ಗೊತ್ತಿಲ್ಲ ಗೋಂಕು ಐನು ಮನೆಯರ ಮೂಲಿದೆ ಹೋಯ್ತಿನ ಅವ ಕೈಟ್ಟು ಬರ್ತಿ ನಮ್ಮ ಅತ್ತಂದು ನಮ್ಮನೆ ಮುಲ್ಪದಕ್ಕಲ ವಿಡಿಯೋ ತೂರಿತ್ತಿನ ಸಾರಿ ನಾನು ಒಂಜಿ ತಿನ್ಪೆ ಪಂಡು ಗಂಗಾಸರ ದೆಪ್ಪರ್ನಿಟ್ಟು ಕೊರಂಟದ ಬೀಜದ ಪುರ ಗಂಗಾಸರ ಡ್ಯಾಮ್ ಅವು ಈ ಗಂಗಾಸರದ ನೆಕ್ ಸ್ಪಿರಿಟ್ ಮಾಡ್ಬೇರಿ ಸೂಪರ್ ಗಂಗಾಸರ ಮಾತ್ರ ಈತ ಚೀಪ್ ಎಪ್ಪುಜಿ ಮಾಲ್ ಡೂಪ್ಲಿಕೇಟ್ ಅನ್ನಂತೆ ಚೂಪ ಸೂಪರ್ ದಂಗಾಲಿ ಬಾಯ್